ಕ್ರಿಯೇಷನ್ಸ್ ರಾಗದೊಳಗೆ ಭಾವ ಬೆಸುಗೆ. ಕೊರಗಜ್ಜ ಮೆರೆಪಿ ಧರ್ಮರಾಯನ ಕಟ್ಟೆ ತುಳುನಾಡದ ಈ ಮಣ್ಣದ ಕಲೆ ಕಾರ್ಮಿಕ ಪೂಜಾಯರ ಗಗ್ಗರದ ಆದುನಿಪು ಭಕ್ತೆರೆನ ಈ ಮದಿಪು ತೆಂಬರೆದ ಆ ಸೊರೊಗೆ ತರಿಟುಂಜಿ ಮುಟ್ಟಲೆಗೆ ಭಕ್ತಿ ಮನಸ್ಸಿದ ಪೆರ್ಮೆ ಧರ್ಮರಾಯನ ಕಟ್ಟೆ ಆಯಿರೆನ ಕರಿ ರೂಪ ತೂಂಡ ಕಳೆಯುಂಡು ಪಾಪ ಪಾಪೊಲೆನ ಕಳೆಯುನ ಶಕ್ತಿ ಆ ಶಕ್ತಿ ಗೊಲಿನ ಭಕ್ತಿ ಮೈಯಾರೆ ಬತ್ತದ ಬಾಯಾರೆ ನುಡಿ ತೋರ್ತು ಭಾಗ್ಯೋದ ಸಿರಿಯಾಯರ ಉಡಲೊರ್ಮೆ ನಿಲೆಯಾಯರ ಕಡಲೊರ್ಮೆ ಸಿರೆಯಾಯರ ಬಂಗಾಡು ಕೆಂಪಾದು ಬೊಳ್ಳೀಡು ಬೊಲ್ಪಾದು ಮಾಯೋದ ಪಜ್ಜೇಡು ಉಂಗುಷ್ಟ ಊರೊಂದು ಬುಲೆಯೇರಿ ಅರಿಬಾರೆ ಸಿರಿ ಮಡಲ ತಾರೆ ತೆರಿದಾಂಡ ಉಲದಿರ್ಲು ಈರಿನವೆ ಕಾರ್ನಿಕುಲು ಪಂಚವರ್ಣದ ಈ ಪಂಚೋಲಿ ಮಣ್ಣಡು ಕಲೆ ಕಾರ್ನಿಕಾದಿಂಜಿ ಈರೆನೆ ಸುಗಿಪುವೆರುಯೇ ಬುಲೆ ಚಿಲುಗ ಬೆರಿ ತಾಂಗ ಕೊರಿ ಶಕ್ತಿರೆ ಅಜ್ಜ ಪೊತ್ತಿನಂದಲ ಬೊಲ್ಪು ತೆಕ್ಕಂದೆ ಕಾತರಜ್ಜ ಕಣ್ಣದೆ ಕಿಡನಿಲೆಯ ತರಜ್ಜ ಕಣ್ಣ ನೀರಿಗ್ ಕೈ ಪತ್ಯರಜ್ಜ ಚುವರಾಸಿದ ಬದುಕ ಉರಿ ಪುನಃ ಪುನೆಪೂ ಮೋಕೆ ಎಕ್ಕದೆಯೇ ಪೊಗುಲ ಕಾಪು ಧರ್ಮರಾಯನ ಕಟ್ಟೆಡು ನೆಲೆತಿ ಕೊರಗಚ್ಚ ತಪ್ಪು ತಾಪನೆಗು ಕೊರು ಮಾಪು ಮಾಯ್ಕಾರ ಭಕ್ತೆರೆನ ಮದಿಪು ಕೇನು ದೇವೊರಕು ಕೈ ಕಾರ್ಗು ಸುಖ ಕೊರಿಯರ ಕಡೆ ಕಣ್ಣದ ಕೊಡಿದುಕ್ಕೊನು ಮಾಜಾದೇರು ಬುಡಿಯರ ಉಡಲದು ನಿಪುನು ತೆರೆದು ಸರ್ವ ಸಂಪದ ಕೊರ್ದು ಪರಕೆ ಕೋಲುದ ಸೇವೆ ಸ್ವೀಕಾರ ಮಂತೊಂದು ಕೋಡೆ ಇನಿ ಪುಟು ಬಲದಿ ಕಿನ್ನಿ ಕಿರ್ತಲೆ ಬಾಲೆ ತೆರಿದಿರೆ ನಮೈಮೆನು ಸುಗಿಪುವೆರು ನಲಿತೊಂದು ಈರು ಕೊರಿ ಕರಿ ಗಂಧ ತೆಕಂಡು ದುಃಖದ ಗೆಂಡ ಧರ್ಮರಾಯನ ಕಟ್ಟೆ ನಿಚ್ಚ ಬೆಳಗೊಂದುಂಡು ಪೇರ ನುಪ್ಪುದ ಸಾದಿ ಒದಗಾದು ಕೊರಿಯರಜ್ಜ ಇಸಗಲಿಗೆ ನ ಮಾತ ಶುಭಗಳಿಗೆ ಮಲ್ತರಜ್ಜ ಕೊರಿ ಪಾತೆರ ಬುಡಯರಜ್ಜ ಕಡೆ ಮುಟ್ಟಲ ಕೈ ಪತಲೆ ಅಜ್ಜ ಕೊಡಿ ಇರೆತವನ ಸಾಂಡು ಈ ಬದುಕು ಅಜ್ಜ ಕರಿದಿನೊತ ಸಬಿಸುಖುನು ಒರಿ ಪಾಲೆ ಅಜ್ಜ